ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎನ್ನ ವ್ಲಾಗ್ ಸ್ಟಾರ್ಟ್ ಆಗೊಂಡು ಸುಬ್ರಹ್ಮಣ್ಯಡ್ ಬಟ್ ಆ ಫ್ಯಾಮಿಲಿ ದೊಡ್ಡ ಬರ್ತಿದ್ದೀನಿ ಮೊದಲನೆಲ್ಲ ಫ್ಯಾಮಿಲಿ ಮತ್ತು ಬೊಕ್ಕ ಇತ್ತ ಕಾಂಡ ಎತ್ಕೊಂಡು ಗಂಟೆ ತಂಡು ಆಜಿ ಗಂಟೆ ಇಂಕೋಲು ಇತ್ತೆ ಕುಮಾರಧಾರಕ್ಕೆ ನೀರೇ ಪೋತಿಲ್ಲ ಅದಪ್ಪ ಒಂಜಿ ಪೂಜೆ ಕೊರ್ರಂಡು ಅಂಚ ಸರಿ ಇಂಕೋಲು ಅಲ್ಪ ಪೋತಿ ಎಂಕುಲ್ ಕೋಡೆ ನೈಟೇ ಬರ್ತದ ಇಂಚ ಕಾಡೆ ಫುಲ್ ಮುಲ್ಪ ಚಳಿ ಉಂಡು ಫುಲ್ ಪನಿ ಮಾತ ಬುರೋನುಂಡು ಎಂಕುಲು ಕಾಡೆ ಆಚೆ ಗಂಟೆದ ವ್ಯೂ ಇಂಚುಂಡು ಮುಲ್ಪ ಎನ್ನ ಬ್ಯಾಗ್ ಪಾಡೊಂದು ತೋದೆ ಅಮ್ಮ ಅಮ್ಮ ಕೋಡೆ ನಿದ್ರೆ ಬರ್ತಾನೆ ಇಡ್ಡೆ ನಿದ್ರೆ ಹೋದಂದು ಹಾಲು ತೊಂದರೆ ಮೂಲು ಆಚೆ ಗಂಟೆಗೆ ಫುಲ್ ಕತ್ತಲೆ ಉಂಟು ಇಂಕೊಳು ನನ್ನಲ್ಲ ಮುಲ್ಪನೆಲ್ಲ ಪಂಡ ಎನ್ನ ಚಿಕನ್ ವೆಯ್ಟ್ ಮಾಡ್ತೊಂದುಲ್ಲ ಸುರುಪೋಲ್ಲ ತಿಂಡಿತ್ತಿನ ತಿಂದು ಪೋಕ ಪಂದು ಬೊಕ್ಕ ಅವಲ್ಪ ನೀರು ಬೊಕ್ಕ ದೇವಸ್ಥಾನದಲ್ಲಿ ಎಕ್ಕೋರೆ ಸಮ ಪೂಜೆ ಇಕ್ಕೋಸ್ಕರ ಎಂಕುಲು ನಡ್ತೊಂಬತ್ತು ಬರ್ತದ ಇದೇನು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಬತ್ತ ಮುಲ್ಪ ಚಿಕ್ಕ ವೆಯ್ಟ್ ಮಾಡ್ತೊಂದುಲ್ಲ ಮುಲ್ಪ ಅಲ್ಲ ಒಂದೆನ ಮೆಗ್ದಿ ಗಾಯ್ಸ್ ಬಟ್ ಏನು ತೋಜ ಹೋಜಿ ದಯಟ್ ಪಂಡ ಅಲ್ಲಿಗೆ ವೀಡಿಯೋ ಬತ್ತ ಬರ ಇಷ್ಟೇ ಇರ್ತಿ ಅದಕ್ಕೋಸ್ಕರ ಉಪ್ಪಡ ಅಂಚ ಬುಕ್ಕ ಇದಾರು ತಿನ್ಪುನಿಯಾ ತಿಂದು ಅಡುಗೆದಾಗ ಅಲ್ಲಿ ತೂಕ ಅಂತ ಪನ್ಪಲ್ಬೇಕು ಐಸ್ ಕ್ರೀಮ್ ತಿನ್ಕನ ಅವು ಒಂದು ಪನೊಂದು ಈ ಚಳಿಗೆ ಐಸ್ ಕ್ರೀಮ್ ಹತ್ತು ಮಕ್ಕದಲ್ಲ ವೆಯ್ಟ್ ಎಂಕಲ್ ರೋಡ್ ದಾಂಟೊಂದುಲ್ಲ ದಾಂಟಿಯ ಎನ್ನ ಅಣ್ಣಲ ಬೊಕ್ಕ ಮಿಗ್ಗೆ ದೊಡ್ಡಪ್ಪ ಮತ್ತು ಎದುರುಡಪ್ಪ ಒಂದುಲ್ಲೇರು ಹೋಟೆಲ್ ಬಂತ ಎಂಕೊಲಿತ್ತ ತಿಂಡಿ ತಿಂದು ಬತ್ತ ಒಂದಿತ್ತೆ ಎಕಡೆ ಪೋನಾಗ ಕತ್ತಲೆ ಇತ್ತಾನೆ ಇತ್ತೆ ಬೊಲ್ಕಿರಾಂಡು ನಾನ ಇತ್ತೆ ಪೋಡು ಲವ್ಲು ಉಂಟು ಅಂತೇರು ಮಸ್ತ್ ಖಾರ ಎತ್ತಂಡು ಪಲಾವ್ ಯಾಲ ಮೆಗ್ತಿ ಲವಂಗಿತ್ತೊನ್ಯ ಮಸ್ತ್ ಖಾರ ಎತ್ತಂಡು ಇತ್ತೆ ಇಂಪು ರೀಚಾಯ ಊರತ್ತು ಇಂಚ ಇತ್ತೆ ಇಂಕುಲು ರೀಚಾಯ ಇಂಚೊಂಡು ಅಕ್ಕಲ್ ಮಾತಾಡ್ಪಿರೋರು ಬರೋಂದುಲ್ಲೇರ ಅವು ಪಿರೋ ಅವಡನ್ನ ಮೆಗ್ಗೆ ಪಾತ್ಯಾರ ನಾ ಎಂಚನಿ ಇಂಚೊಂಡು ಇಂಕಲು ದೇವಸ್ಥಾನದಲ್ಲ ಪೋದ್ ಬರ್ತಾ ಇತ್ತು ಫುಲ್ ರಶ್ ಇತ್ತು ಒಂದು ಚಿಕ್ಕನ ಲಾಸ್ಟ್ ದೇಶಗಳಿಗೆ ಒಂದು ಉಂಟೇರಿ ಎಂಕಲ್ ಪಣ ಮಸ್ತ್ ರಶ್ ಇತ್ತು ಲೈಕ್ ಬೊಚ್ಚಿ ಅವು ರಜ್ಜನ ಪಂಡೇರು ಅಂಚ ತೋಜನ ಇಂಚೊಂಡು ಫುಲ್ ರಶ್ ಆದುಂಡು ಇದಂತ ಅದನ್ನು ಆಶ್ಲೇಷ ಇಂಚಿನ ಪಂದಿತ್ತೇರು ಅಂಚದು ಫುಲ್ ರಶ್ ಉಂಡಿನಿ ಅಂಚೈತೆ ಯಾನೆನ್ನ ಮೆಗ್ಗೆ ಮಾತ ಇಂಚನ ಅಂಗಡಿ ಸುತ್ತೊಂಬರ್ಕ ಪಂದು ಅಮ್ಮ ಎಂಚಾಡು ಎಂಕಲು ತಪ್ಪಿದಡಿಯಂ ಜೀಪ ಬಣ್ಣಗಳ ಇಂಚನೆ ಕೆಟ್ಟಾದೆ ಕೋಡೆದ ವೀಡಿಯೋ ಅವೇ ಕಂಟಿನ್ಯೂ ಮಲ್ಪರೆಗೆ ಆದಿತ್ತು ಚಿ ಬೊಕ್ಕ ಪಂಡೆಂಕಲ್ ಬತ್ತಿನ ಲೇಟ್ ಆದಿತ್ತು ಸಾಕ್ಲಾದಿತ್ತು ಮಸ್ತ್ ಅಂಚ ಬತ್ತದ ಪೂರಾ ವನಸ ಅವು ಪೂರ ಮಲ್ದ ಬೊಕ್ಕ ಜತ್ತಿನ ಲೇಟ್ ಆದಿತ್ತು ಅಂಚ ಇನ್ನೀತೆ ಕಾಂಡೆಯಾನ ಈ ವೀಡಿಯೋನು ಕಂಟಿನ್ಯೂ ಮಲ್ಪೊಡಂದುಲ್ಲ ಅವೇ ಇನಿ ತೂಕ ಹೆಂಚಿನ ಮಾತು ಮಲ್ಪರೆ ಹಾಕೊಂಡು ಬಂದು ನಮ್ಮ ಪಂಡೆಂಕಲ್ ಒಂಜಿ ಟಿ ವಿ ಹಾಳಾದಿತ್ತಂಡು
ಅಂಚದು ನಮ್ಮ ಅವೇ ಲ್ಯಾಪ್ಟಾಪ್ ತಿರ್ಕೊಡ್ತಿತ್ತೇನಾ ಲ್ಯಾಪ್ಟಾಪ್ ತೋರ ಮಲ್ತೇನಾ ಐಟ್ ಆಸೆ ಸೀರಿಯಲ್ ತೊಗೊಂಡಿತ್ತೀರಾಗಲ್ಲ 2 ದಿನದ ಮಿಸ್ ಆದಿತ್ತು ನಂಚ ನಮ್ಮ ಮುಖದೊಂದಿದು ಅಂಚೆ ನೀಟು ಓಡಿ ನೀ 2-3 ಮದ್ಮೆ ಉಂಡಾಡಿಗೆ ಪೋಡಾ ಬೊಡ್ಚ 2 ಮನಸ್ಸುಲ್ಲ ಚಿಡ ಐತೆ ಇಲ್ಲಾಡಿ ದಾದಣದ ಎಂಕುಲು ಮಲ್ತು ತಿನ್ನೋಡಾತಿ ಅಂಚ ಬೊಕ್ಕ ಕೋಡೆ ಒಂಜಿ ದೇವೇರ್ನ ದರ್ಶನ ಮತ್ತು ಅದು ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಟೈಮ್ ಇಡ್ಬೇಕು ಒಂಜಿ ಫ್ಯಾಮಿಲಿ ಮತ್ತೆ ಅದು ಒಟ್ಟು ಪೋಯ ನೆಕ್ಸ್ಟ್ ನನ್ನ ದೂರ ಪೋಪನ ಗೊತ್ತುಜ್ಜಿ ತೂಡು ಅಂಡ್ ಒಂಥರ ಖುಷಿ ಆಂಡ್ ಒಂಥರ ಮಾತೆಲ್ಲ ಸೇರ್ತು ಒಟ್ಟಿಗೆ ಏತೋ ವರ್ಷ ಇಡ್ಬೇಕು ಅಂದ ಅನ್ಸಂಡು ಅಂಚ ಖುಷಿ ಆಂಡ್ ಒಟ್ಟು ಪಂಡ ಎನ್ನ ಮೆಗ್ಗಿ ಅಣ್ಣ ಪುರೆತ್ತರ ಎಂಗಳು ಒಟ್ಟಿಗೆ ಇತ್ತ 4 ಜನಲ ಅಂಚ ಮಾತ ಬೊಕ್ಕ ತಿರ್ಗಿಯ ಚೂರು ಕೆಲವೊಂದು ಐಟಮ್ ಬೋಡಿ ತಿನ್ನಗೆ ತೊಂಡೆ ಬೊಕ್ಕದಾದ ಪನ್ಪುನವೇ ಗಿಡಟ್ ಹಬ್ಬಲಿಗೆದ ಪೂಂಡತೆ ಬಿಡ್ತಾನೆ ಅಂಚ ಅದು ಪೂರ ಕೊಯ್ಕ ಪಂತು ಒಕ್ಕಪಿನ್ ಕೊಯ್ದು ಕಟ್ಟಗನ ಅಂದು ನನ್ನೆಲ್ಲ ಎಂಕನೆಲ್ಲ ಜಾಲ ಅರ್ತದ ಅದು ತಾಲೆ ಹಚ್ಚಿ ಒಂದು ಎನ್ನ ಪುಚ್ಚಂಡತೆ ಕಿನ್ನಿ ಅಂದೆ ಅನ್ನೋ ಒಂಜಿ ಪುಚ್ಚಂಡು ಆ ಮೂಜಿ ಕಿನ್ನಿ ತಿತ್ತೀನಿ ಈತ್ ಮಲ್ಲಾಂಡು ಒಂಜಿ ಗೊಬ್ಬುಡು ಮೂಜೆಲ ದೇವರೇನೆ ಇಡೀ ರಾತ್ರಿ ಚೆಪ್ಪುನಗಲತ್ತೆ ಗೊತ್ತೊಂದೇ ಪುಂಡಿ ಪತ್ತುಂಡಲ್ಲ ಗೊಬ್ಬುನು ಓಕೆ ಕೋಡೆಂಕಲು ಸುಬ್ರಹ್ಮಣ್ಯ ಪಾತ ಪೂದು ಬೈದಿರ್ತದೆ ಅದಕ್ಕೆ ಕೆಲವೊಂದು ಐಟಮ್ಗೆ ತೊಂದೆ ಕೆಲವೊಂಜಿ ಪಂಡದಾಲಿಜಿ ಅಡ್ಡೆ ಐಟಮ್ ಅವಳ ಯಾನ್ಗೆ ತೊಂದಿನ ಅಮ್ಮಗೆ ತೊಂದಿನಿ ಒಂದೊಂಜಿಗೆ ತೊಂದೆ ಒಂದೊಂಜಿ ಜನ ಕೊರ್ರೆಗೊಂಡು ಐಕೋಸ್ಕರ ಅದನ್ನು ಶೋಪ್ ತೋಚಿನ್ ಮಸ್ತ್ ಐಕೋಸ್ಕರ ಒಂದು 80 ಅದನ್ನ ಪಂಡೆ ಬಾರ್ಗೇನಿಂಗ್ ಮಲ್ತದು ಅಚ್ಚಪಾಗ ಕೊರಿಯೆ ಬೊಕಲ್ಲ ಅಚ್ಚಿಗೆ ನೆಕ್ಸ್ಟ್ ಅಮ್ಮ ಒಂದು 2 ಕಾಜಿಗೆ ತೊಂದೇರು ಒಂದುಲ ಕೊರ್ರೆಗೆ ಒಂದೇಟು ಮೂಜಿಗೆ ತೊಂದಿರ್ತೇನೆ ಕಾಜಿ ಐಟು ಒಂಜಿ ಬಸ್ಸಡೆ ಮಿಸ್ ಆಂಡ್ಗೆ ಅಮ್ಮ ಪನೊಂದಿತ್ತೇರು ಬೊಕ್ಕ ಮೂಲ್ ಪೋತದು ನಾಡೊಂದುಲ್ಲೇರು ಒಂಜಿ ಕಾಜಿ ಇಜ್ಜಿ ಅಂಚ ಬಂದು ಒಂದೊಂದು ಶೋಕ್ ಉಂಡು ಅಮ್ಮ ಒಂದೇ ಕೇತಿತ್ತಿನಮ್ಮ ರೇಟ್ ಒಂದೇ ಕೈವ ಟೋಟಲ್ 100 ಆಂಡ್ ಅವೇ 50 ರೂಪಾಯಿ ಅವು ಶೋಕ್ ಇತ್ತು ನಾವು ಕಾಜಿ ಅಂತ ಏನು ಪಂಡ ಗೆತ್ತೊಂದಾಗ ಏನಿತ್ತು ಚಿಕ್ಕಮ್ಮ ಆಕುಲ್ ಮಾತಾ ಪೋದಿಗೆ ತೊಂದಿನಿ ಎಂಕುಲು ಅವೇ ರೂಮ್ಗೆ ಪೋತೆ ಎಂಕುಲು ಬ್ಯಾಕ್ ಪ್ಯಾಕ್ ಮಲ್ಪರೆಗಿತ್ತಂಡ ಅಂಚದು ಎಂಕುಲು ಒಂದಸ್ ಮಲ್ತು ಸಾಕು ತಡೆಗೆ ಪೋದಿತ್ತ ಪಂಡ 3 ಗಂಟೆಗೆ ಚೆಕ್ಔಟ್ ಇತ್ತಂಡೆ ಅಂಚದು ಬೊಕ್ಕ ಎಂಕ್ಲಿಗೆ ಇಡೇ ಮುಟ ಬರೋಡತ್ತ ಮಸ್ತ್ ಲಾಂಗ್ ಉಂಡತ್ತೆ ಅಂಚದು ಬೊಕ್ಕ ಕತ್ತಲೆ ಹಾಕೊಂಡು ಬಂದು ಬೇಗ ಬೊಕ್ಕ ಒನಸ್ ಮಲ್ತದು ಇದಾಡ್ಯ ಪಂಡ ಚಿಕ್ಕಪ್ಪನಗಲ್ಲಿ ವಿಷಯ ಎಂಕಲ್ ಪಂಡ ನಿಜವಾದ ಪಂಡ ಬೇಗ ಆದಿತ್ತು ಪೂರಲ ಅವು ಪೂಜೆ ಆಶ್ಲೇಷ ಬಲಿತ್ತಂಡು ಅವಲ ಬೇಗ ಅಂಡ್ ಬೊಕ್ಕ ದೇವಸ್ಥಾನದ ಲೈಪೋನಗ ಚಿಕ್ಕಪ್ಪನಗ ಸಾಲಡು ತೋಂದಿಪ್ಪುನಗನೆ ಬೊಕ್ಕ ಟೈಮಿಂಗ್ಸ್ ಆಂಡ್ ಇಜ್ಜಿತ್ತು ಒಂಜಿ 12 ಗಂಟೆ ಬೊಕ್ಕ ಅಂಚ ಅಂದ ಪಂಡ್ಯಕ್ಕೆ ಬೊಕ್ಕ ಕುಡಲ ಏನುಂತದ್ದು ಬೊಕ್ಕ ಐಟಲ್ ಅಂಚನೆ ಆಂಡ್ಗೆ ಒಂದು ಇಜ್ಜಿ ಕ್ಲೋಸ್ ಆಂಡ್ ಅಂಚ ಪಂದ್ ಬೊಕ್ಕ ಮಕ್ಕಳು ರಿಕ್ವೆಸ್ಟ್ ಮಲ್ತದು ಬೊಕ್ಕ ಉಲಾಯ್ಪೋದು ಬನ್ನಾಗ ಪೂರ ಲೇಟ್ ಪೂರ ಅಕುಲ್ ಬೊಕ್ಕ ಎಂಕಲ ಒನಸಾಯಿ ಬೊಕ್ಕ ಅಗುಲ್ ಒನಸು ಪೋಯ್ನಿ ಅಂಚ ಅದಕ್ಕ ಯಾನು ಮೆಗ್ದಿ ಮತ್ತ ಪೋದು ಅಡೆಗೆ ರೂಮ್ ಪೋದು ಫುಲ್ ಬ್ಯಾಕ್ ಮಲ್ತದು ಎಂಕುಲು ರೆಡಿ ಆದಂಥದ್ದು ಇತ್ತ ಬೊಕ್ಕ ಏನ ಚಿಕ್ಕ ರಿಕ್ಷಾ ಬತ್ತೇರು ಆ ರಿಕ್ಷಾಡು ಬಸ್ ಸ್ಟ್ಯಾಂಡ್ ಬತ್ತ ಬೊಕ್ಕ ಅಮ್ಮನ ಅಕ್ಕಲ್ ಮಾತ ಬತ್ತೇರು ಅಂಚ ಮಸ್ತ್ ಒಂಥರ ಖುಷಿ ಆಂಡ್ ಪೋದು ಮಸ್ತ್ ಆಂಡ ಸಾಕಲ ಅಂಚನೆ ಆದಿತ್ತು ಕೋಡಂತೂ ಬೊಕ್ಕ ಮಂಡೆ ದೆರ್ಪರ ಒಂದಿತ್ತು ಬತ್ತದು ಬೂರನ ಮುಟ್ಟ ಸಾಕಾದಿತ್ತಂಡು ಅವೇ ಇನಿ ಮಾತ ಪ್ರಸಾದ ಮಾತ ಪಾಲ್ ಕಟ್ಟಂಡು ಬೊಕ್ಕ ಆತೆ ಬೊಕ್ಕ ಪನ್ಪಿನಿ ಏನು ಮಸ್ತ್ ಬೊಕ್ಕ ಬಟ್ ಮತ್ತು ಯೂಸ್ ಮಲ್ತೊಂದುಲ್ಲೆ ಅವು ದಾದನು ಬರೋಪುಣ ಅಂಚನೆ ನನ್ನ ಏಪೈಕುಲ್ಲು ಕುಡಂಜಿ ದೇವಸ್ಥಾನಗ ಅಥವಾ ಒಟ್ಟಿಗೆ ಮಾತ ಸೇರುವ ನಂದು ಗೊತ್ತುಜ್ಜಿ ತೂಡ್ ನನ್ನ ಏಪ ಒಟ್ಟಿಗೆ ಅಂಡ್ ಒಂಜಿ ಪನ್ಪಿನಿ ನನ್ನ ಪಂಡ ಯಾನ್ ಪನ್ಪಿನ ಪ್ರಕಾರ ಫ್ಯಾಮಿಲಿ ಒಟ್ಟಿಗೊಂಜಿ ಸೇರೆಗ್ ಖುಷಿ ಒಂಥರ ಪನ್ಪುನಂಡ ನಮ್ಮ ಪ್ರಾಬ್ಲಮ್ಸ್ ಅವು ಒಂದು ಮತ್ತೆ ಇಪ್ಪುಂಡ ಅವು ಬುಡ್ಕ ಅಂಡ ಒಂಜಿ ಸೇರ್ದು ಒಡೆಗಂಡಲ ಪೋಪಿನಿ ಜಾಲಿ ಮಲ್ಪುನ ಅದ ಒಂಥರ ಪೂರಗುಲ ಖುಷಿ ಟಿತ್ತಿ ಲೆಕ್ಕ ಫೀಲ್ ಆಪುಂಡು ಅಂಚ ಅವೇ ಮೊರಣ್ಣೆಲ ಆತೆ ಎಂಕುಲು ಮಾತೆರ್ಲ ಒಟ್ಟು ಚಟ್ಟಿತ್ತ ಯಾನು ಅಮ್ಮ ಚಿಕ್ಕಮ್ಮ ಮೆಗ್ದಿ ಬೊಕ್ಕ ಮೆಗ್ಗೆ ಮತ್ತ ಒಟ್ಟಿಗೆ ಜತ್ತಿತ್ತ ಬೊಕ್ಕ ದೊಡ್ಡಪ್ಪನಾಗ್ಲಿ ಮತ್ತೆ ತೀರ್ಥ ಜತ್ತಿತ್ತೇರ ಅಕ್ಕಳು ಮಿತ್ತು ಜಪ್ಪುಜಿ ಬಂಡೇರ ಅಂಚಾಕ್ಲಿ ತೀರ್ಥ ಜತ್ತಿತ್ತೇರ ಅಡಂಗ್ಲಿ ಪಾತ್ರ ಬೊಕ್ಕ ಅಡೇಗೆ ನಿದ್ರೆ ಮಲ್ತ ಖುಷಿ ಮಸ್ತ್ ಖುಷಿ ಆದಿತ್ತುಂಡು ಅಚ್ಚ ಇನ್ನಿತ್ತ ವ್ಲಾಗ್ ಯಾನು ಎಂಡ್ ಮಲ್ತೊಂದುಲ್ಲ ದಯಪಂಡ ಮಸ್ತ್ ಲಾಂಗ್ ಆಂಡ ಗೊತ್ತುಜ್ಜಿ ಒಂದು ಫಸ್ಟ್ ಟೈಮ್ ತೋಜು 10 ಮಿನಿಟ್ಸ್ ಪಾಡೊಂದುಲ್ಲ ಯಾನು
ನಾನು ಆಯ್ನಾತ್ ಎಡ್ಡೆ ವೀಡಿಯೋನ ಮಾತ ಪಾಡ್ರೆಗ್ ಟ್ರೈ ಮಲ್ಪೆ ಅಂಚ ಇನಿತ ವೀಡಿಯೋ ಇತ್ತೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಅದ ಮುಟ್ಟ ಎನ್ನ ಚಾನಲನ್ನು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇದಕ್ಕೆ ನಂದಲ್ಲೇ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಬಾಯ್ ಬಾಯ್.